ಹಾ ನಾಯಿ ಏರಿಯ ನಾಯಿ ಈ ಅತ್ತು ಮಾರ ಇದಿ ಹೊಸತ್ ನಾಯಿ ಕನದತ ಐಕ್ ಬನ್ನಿ ಅಂದ್ ನಾಯಿ ಮುರಣಿ ಕನತೀನಿ ನೆಕ್ಕಿತ್ತೆ ಫುಡ್ ಮೆಡಿಸಿನ್ ಪೂರ ಒಲ್ತದೆ ತೊನ್ನಿ ಐಕ್ ನಿನ್ನೊಂಜಿತಿಗೆ ಲೆತೊಂಪೋಪೆ ಅವಳು ನಾಯಿಗ್ ಬೋಡಾಯಿನ ಪ್ರತಿ ಒಂಜಿ ಐಟಮ್ಲ ತಿಕ್ಕೊಂಡು ಬಲಪೋಯ್ ಗೈಸ್ ಎಂಕ್ಲಿನಿ ಬೈದಿನಿ ಪೆಟ್ ಪ್ಲಾನೆಟ್ಗ್ ಇಂದು ಒಲ್ಪೆಪ್ಪುನಿ ಪಂಡ ಮೂಡಬಿದ್ರೆಡ್ ಮುನ್ಸಿಪಾಲಿಟಿ ಆಫೀಸ್ದ ಒಪೋಸಿಟ್ ಫಾರ್ಚೂನ್ ನೀತಿ ಹೈಟ್ಸ್ ಬಿಲ್ಡಿಂಗ್ಡ್ ಏರ್ ಮತ ನಾಯಿ ಪುಚ್ಚೆ ಪಕ್ಕಿ ಮತ ಸಾಂಕೊಂದುಲ್ಲರ ಐಕ್ ಬೋಡಾಯಿನಂಚಿನ ಪ್ರತಿ ಒಂಜಿ ಐಟಮ್ಸ್ ಲ ಮೂಲ್ತಿಕೊಂಡು ನಮ್ಮ ಇಲ್ಲಲ್ ಸಾಂಕುನಂಚಿನ ಪ್ರಾಣಿಲೆಗ್ ಬೋಡಾಯಿನ ಬ್ರ್ಯಾಂಡ್ ದ ಪೆಟ್ ಫುಡ್ಸ್ ಆದಿಪ್ಪಡ್ ಗ್ರೇವಿ ಕ್ಯಾಟ್ ಲಿಟರ್ಸ್ ಅಂಚನೆ ಮೆಡಿಸಿನ್ಸ್ ಮಾತ ತಿಕ್ಕೊಂಡು ಬೊಕ ಶ್ಯಾಂಪೂ ಸ್ಪ್ರೇಸ್ ಪೌಡರ್ಲ ಉಂಡು ಅಂಚನೆ ಆಕ್ಸೆಸರೀಸ್ ಬತ್ತುಂಡ ಬೆಲ್ಟ್ ಆದಿಪ್ಪಡ್ ಚೈನ್ ರೋಪ್ಸ್ ಪೆಟ್ ಮಾಸ್ಕ್ ಮಾತ ತಿಕೊಂಡು ಕೋಂಬ ಆದಿಪ್ಪಡ್ ಐಕ್ ಗೊಬ್ಬರ ಬೋಡಾಯಿನಂಚಿನ ಪೆಟ್ ಟಾಯ್ಸ್ ಮಾತ ಮುಲ್ಪ ನಿಕ್ಲೆ ತೂಲಿ ಇತ್ತೆ ಆಫರ್ಸ್ ಬರ್ಕ ಮುಲ್ ಪರ್ಫೆಕ್ಟ್ ದಕ್ಲ 7 kg ದ ಕ್ಯಾಟ್ ಫುಡ್ ದೆತೊಂಡ ಒಂಜಿ ಬಾಕ್ಸ್ ಫ್ರೀ ತಿಕ್ಕೊಂಡು ಬೊಕ ಬೌಲರ್ಸ್ ದಕ್ಲ ನ್ಯೂಟ್ರಿ ಮ್ಯಾಕ್ಸ್ ಡಾಗ್ ಫುಡ್ ದೆತೊಂಡಲ ಒಂಜಿ ಬಾಕ್ಸ್ ಫ್ರೀ ಕೊರ್ಪೆರ್ ಪರ್ಫೆಕ್ಟ್ ದಕ್ಲ ಕ್ಯಾಟ್ ಫುಡ್ 440 ರೂಪಾಯಿದ ಪ್ಯಾಕ್ನ್ 220 ಕೊರೊಂದುಲ್ಲೆರ್ ಅಂಚನೆ ಒರ್ಮನುತ 99 ರೂಪಾಯಿದ ಪ್ಯಾಕ್ನ್ 490 ರೂಪಾಯಿ ಕೊರ್ದು ಕೊನೋಲಿ ಡ್ರೋಲ್ಸ್ ಕ್ಯಾಟ್ ಲೀಟರ್ಸ್ಗ್ 5 kg ದೆಕ್ಕ 540 ರೂಪಾಯಿ ಉಂಡು ಅಂಡ್ ಆಫರ್ ಪ್ರೈಸ್ಡ್ ಮೂಲ್ ನಿಕ್ಲೆಗ್ 400 ರೂಪಾಯಿ ತಿಕ್ಕೊಂಡು ಪೆಟ್ಸ್ಗ್ ಬೋಡಾಂಡ ವ್ಯಾಕ್ಸಿನೇಷನ್ಲ ಕೊನೊದು ಪೋಲಿ ನಿಕ್ಲೆನ್ಲಲ್ಲ ಸಾಕು ಪ್ರಾಣಿ ಇತ್ತಂಡ ಐಕ್ ಬೋಡಾಯಿನ ಐಟಮ್ಸ್ ಮುಲ್ತು ಕೊನೊಲೆ ಥ್ಯಾಂಕ್ ಯು ಬಾಯ್.